Hi ಮಾತೆರೆಗ್ಲ ಇನಿ ಯಾನುತುಲೆ ದೋಸೆ ಬೊಕ ಇಡ್ಲಿ ಮಲ್ತ್ ಒರೊರ ಬಂದವರು ದೀಪುಂತುಲೆ ಐಟ್ ಒಂಜಿ ಸಿಂಪಲ್ ರೆಸಿಪಿ ಪಂಡ ಹೆಲ್ದಿ ಆಯಿನಂಚಿತ್ತಿನ ರೆಸಿಪಿ ನಿಗಲುಂಟು ಶೇರ್ ಮಲ್ಪರೆ ಉಲ್ಲೆ. ಆ ರೆಸಿಪಿ ಏನಪ್ಪ ಅಂದ್ ವಿಡಿಯೋ ಕಂಟಿನ್ಯೂ ತುಲೆ ಅದ ಗೊತ್ತಾಪುಂಡು. ಅಂಚನೆ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ, ಅಂಚನೆ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ ಬೊಕ ಶೇರ್ಲ ಮಲ್ಪಲೆ. ವಿಡಿಯೋ ಕಂಟಿನ್ಯೂ ತುಲೆ ಇಂತ ಒಂಜಿ ಹೆಲ್ದಿ ಆಯಿನಂಚಿನ ಬ್ರೇಕ್ಫಾಸ್ಟ್ ರೆಸಿಪಿ ನಿಗಲುಂಟು ಶೇರ್ ಮಲ್ಪೆ. ಒಂದು ರೆಸಿಪಿ ನೆಂಚ ಮಲ್ಪುಂತೂಕ ನೆಕ್ ತುಲೆ ದೋಸೆ ಒಂದು ದೋಸೆ ಇಜ್ಜಂಡ ಇಡ್ಲಿ ರಡ್ಡೆಕ್ಲ ಕಡೆದಿತ್ತಿನ ಬಂದೋಡು ಆಪುಂಡು. ಯಾನಿಂದು ಇಡ್ಲಿ ಕಡೆದಿತ್ತಿನ ಬಂದ ಆ ಬಂದೋಗು ಏನು ಪೂರ ಪಾಡುವೆ ಅಂತ ಪನ್ಪೆ. ಫಸ್ಟ್ ಯಾನಿತ್ತೆ ಒಂಜಿ ಒಗ್ಗರಣೆ ರೆಡಿ ಮಲ್ಪೆ. ಬಾಣಲ ದೀತತೆ ಐಕ್ ಒಂಚೂರು ತಾರೆದೆಣ್ಣೆ ಪಾಡುವೆ. ಒಂಜಿ ಒಂಜಿ ಸ್ಪೂನ್ ದಾತ್ ತಾರೆದೆಣ್ಣೆ ಪಾಡ್ದು ಗೆತೊನ್ವೆ. ತಾರೆದೆಣ್ಣೆ ಒಂಚೂರು ಬೆಚ್ಚಾಯಿ ಬೊಕ್ಕ ಒಂಚೂರು ಅರ್ಧ ಸ್ಪೂನ್ ದಾತ್ ಜೀರಿಗೆ ಬೊಕ್ಕ ಒಂಜಿ ಮಲ್ಲ ಸ್ಪೂನ್ ಉಂಡು ಒಂಜಿ ಸ್ಪೂನ್ ದಾತ್ ಕಡಲೆಬೇಳೆ. ಒಂದು ಟೇಸ್ಟ್ ಎಡ್ಡೆ ಆಪುಂಡು. ಕಡಲೆಬೇಳೆ ಒಂಚೂರು ಫ್ರೈ ಆವಡಾವೆ ಎಣ್ಣೆಡ್ ಸರಿ ಫ್ರೈ ಮಲ್ಪಲೆ. ಕರೆಂಟ್ ಆವಡ್ಚಿ ಖಾಲಿ ಫ್ರೈ ಮಲ್ಪಲೆ. ಎಣ್ಣೆ ಒಂಚೂರು ಮೀಡಿಯಮ್ ಗ್ಯಾಸ್ ದೀದು ಫ್ರೈ ಮಲ್ತಿಗೆತೊನ್ಲೆ. ಐಕ್ ಬೇರ್ ಸೊಪ್ಪು ಬೊಕ್ಕ ಕಡಲೆಬೇಳೆ ಒಂದು ಹದೋಟು ಕಾಯಿ ಒಂದು ಬನ್ನಾಗ ಯಾನ್ ಒಂಜಿ ಕಿಂಜ ಸೈಜ್ದ ಒಂಜಿ ನೀರುಳ್ಳಿ ಕಟ್ ಮಲ್ತದ್ಲ ನೆಕ್ ಪಾಡುವೆ. ಯಾನ್ ಬೇಳೆ ಮಾತ್ರ ಕಾಯೊನಾಡು ಐಡ್ ಬೊಕ್ಕ ಪಾಡೊನ್ಲೆ ಲೈತೆ ನೆಕ್ ನೀರುಳ್ಳಿ ಪಾಡುವೆ. ಬೊಕ್ಕ ಖಾರೊಗು ಯಾನ್ ಕಾಯಿ ಮುಂಚಿ ಒಂಜೆ ಕಾಯಿ ಮುಂಚಿ ಕಟ್ ಮಲ್ದು ಪಾಡ್ದೆ, ಸಣ್ಣ ಕಟ್ ಮಲ್ದೆ. ಮುಂಚಿದ ಪೊಡಿ ನಿಕಲಗ್ ಬೋಡುಂದಾಂಡ ಅವು ಟೇಸ್ಟ್ ಎಡ್ಡೆ ಆಪುಂಡು ಅವು ಪಾಡೊನುಲಿ. ಯಾನ್ ಕಾಂಡೆದ ಬ್ರೇಕ್ಫಾಸ್ಟ್ ಮಲ್ಪೆದೆ. ಕಾಂಡೆ ಬ್ರೇಕ್ಫಾಸ್ಟ್ ಮಸ್ತ್ ಖಾರ ಖಾರ ಬೊಡ್ಚಿ ಚೂರು ನಮಕ್ ಬೊಕ್ಕ ಅಸಿಡಿಟಿದ ಲೆಕ್ಕ ಪೂರ ಆಪುಂಡು ಕೆಲವರಿಗೆ. ಐಕೋಸ್ಕರ ಯಾನ್ ಆತ್ ಖಾರ ಮಲ್ದಿಜಿ and taste super ಇಪ್ಪುಂಡು ನೆತ್ತ. ನಿಕ್ ಚಟ್ನಿದಲ ಅಗತ್ಯ ಇಪ್ಪುಜಿ. ಚೂರು ಉಪ್ಪು ಪಾಡುವೆ. ಒಂದೊಂಚೂರು ಚಪ್ಪೆ ಅವರೇ ಬಿಡೋಡು, ಬೆಚ್ಚ ಬೆಚ್ಚನೆ ಪಾಡೊಡ್ಚಿ ಬಂದಾಗು ಚಪ್ಪೆ ಅವರೇ ಬಿಡ್ಪೆ ಗ್ಯಾಸ್ ಆಫ್ ಮಲ್ತದು. ದೋಸೆದ ಇಡ್ಲಿದ ಬಂದ ಇಪ್ಪುಂಡತೆ ಅವು ರೆಡಿ ಉಂಡಿರ್ನ. ಐಕೆನ್ ಬೀಟ್ರೂಟ್ ಗ್ರೇಟ್ ಮಲ್ತು ಪಾಡೊಂದುಲ್ಲೆ. ಒಂದು ಬೀಟ್ರೂಟ್ ಒಂಥರ ಕೆಂಪು ಕೆಂಪು ಉಂಡು ನೆಟ್ಟು ಜಾಸ್ತಿ ಕಲ್ಲರ್ ಬರು ಪಂಡ್ರೆ ಹದೋಟು ಅಂತ ಲೈಟೆಡ್ ಕಲ್ಲರ್ ಬರು ಅಂಚ ಉಂಡು ಬೀಟ್ರೂಟು. ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಕಟ್ ಮಲ್ತು ಪಾಡೊಂದುಲ್ಲೇನು. ನಿಕಲ ಇಷ್ಟ ಎಂದಂಡ ತಾರೈಲ ಪಿರಿದು ಒಗ್ಗರಣೆಗೆ ಪಾಡೊಲಿ. ಒಂದು ರಡ್ಡು ಮಾತ್ರ ಯಾನ್ ಬಜ್ಜೆ ಪಾಡೊಂದುಲ್ಲೆ, ಒಗ್ಗರಣೆಗೆ ಪಾಡ್ದಿತ್ತುಜಿ. ಬೇಯ್ಪುಂಡತೆ ಅದಾಗ ರುಚಿ ಲಾಯ್ಕ್ ಬರ್ಪುಂಡು. ಒಗ್ಗರಣೆ ಎಲ್ಲ ಚಪ್ಪೆ ಆತನು ಅವೆನ್ನ ನಿಕ್ ಪಾಡೊಂದುಲ್ಲೆ. ಮಸಾಲ ಇಡ್ಲಿ ದಕ್ಕ ಮಲ್ತೊಂದುಲ್ಲೇನು. ಒಂದು ಒಂಜಿ 10 ನಿಮಿಷದಲ್ಲೇ ರೆಡಿ ಆಪುಂಡು. ಬೊಕ್ಕ ನೆಕ್ ಚಟ್ನಿದ ದಾಲ ಅಗತ್ಯ ಇಜ್ಜಿ. ಚಟ್ನಿ ದಾಂತೆ ಒಂದು ಟೇಸ್ಟ್ ಆತ ಎಡ್ಡೆ ಆಪುಂಡು. ಮಿಕ್ಸ್ ಮಲ್ತೊನ್ಗವರ ಸೈಡ್ ಮಿಕ್ಸ್ ಮಲ್ತಿಗೆ ತೊನ್ವೇನು. ಬೀಟ್ರೂಟ್ ಎಡ್ಡೆ ಕಲ್ಲರ್ ಇತ್ತನ್ನು ಕಲರ್ಫುಲ್ ಅದು ಪಿಂಕ್ ಅದು ಬರ್ಪುಂಡು. ಒಂದು ಆತು ಕಲರ್ಫುಲ್ ತೋಜೊಂದು ಇಜ್ಜೆ ಎಂಕನೆತ್ತ ಅಲ್ಲ ಈ ಕಲರ್ಗೆ ಬೈದುಂಡು. ಮಾತ್ರ ರುಚಿ ಮಾತ್ರ ಸೂಪರ್ ಇಪ್ಪುಂಡು. ಕೆಲವರಿಗೆ ಬೀಟ್ರೂಟ್ ತಿಂದ್ರೆ ಇಷ್ಟ ಜೊತೆ, ಕೆಲವರು ಬೀಟ್ರೂಟ್ ತಿನ್ನೋಡಿಪ್ಪುಂಡು. ನಮಕ್ ಒಂಚೂರು ಹಿಮೋಗ್ಲೋಬಿನ್ ಪೂರ ಕಮ್ಮಿ ಆದಿತ್ತು ಬೀಟ್ರೂಟ್ ತಿನ್ನು ಎಂಚ ಪೂರ ಅಡ್ಡೆಗೆ ಪಾಡ್ದು ತಿನ್ನಿ. ಬ್ರೇಕ್ಫಾಸ್ಟ್ಲ ಒಂಜಿ ಆಪುಂಡು. ತುಲೆ ತೊಂದರೆಗೆ ನೀರು ಮೈತು ದೀತಾನ. ಇಂಚನೆ ಇಡ್ಲಿದ ಒಂದು ಉಂಡಾತಿ ಪ್ಲೇಟ್ ಒಂದೆಕ್ಕು ಚೂರು ಎಣ್ಣೆ ಮುಟ್ಟವನ್ವೇನು. ಎಣ್ಣೆ ಮುಟ್ಟಾದು ನೆಟ್ಟು ಬೇಯರ್ ದೀಪೆ ಅಲ್ಲಿ ಬಂದ ಪೂರ ಪಾಡ್ದೆ ನೀರ್ಲ ಸಿಕ್ಕೆ ಬರೋದುಂಡು ಬೇಯರ್ ದೀಕ. ಏನು ತಿರ್ತದ ಅಟ್ಟಿ ದೀತುಜಿ ದಾಯಕ್ ಪಂಡ ಒಂಚೂರು ಹೊರ ಸ್ಟೀಮ್ ಜಾಸ್ತಿ ಉಂದಾಂಡವು ಇಡ್ಲಿ ಒಂಚೂರು ಪಸೆ ಪಸೆ ಎಲ್ಲ ಕಾಪುಂಡು. ಐಕೋಸ್ಕರ ಅಡ್ಡೆ ದಿಯೊಂದುಲ್ಲೆ. ಒಂದು ತುಲೆ 10 ನಿಮಿಷದಲ್ಲೇ ಬೇಯ್ಪುಂಡು. ನೆಟ್ಟು ಮಾತ್ರ ಬೇಗ ಬೇಗ ಇಡ್ಲಿ ಮಲ್ಪರೆಗೆ ಆಪುಂಡು. ಇತ್ತೆ ನಮ್ಮ ಇಡ್ಲಿ ಬೇಯ್ತನ ಬಂದು ತೂಕ ತುಲೆ ಇಡ್ಲಿ ಬೇಯ್ತದ್ದು ರೆಡಿ ಆತು. ನೆತ್ತ ಕಲ್ಲರ್ ತುಲೆ ನನ್ನ ನೆಟ್ಲ ಡಾರ್ಕ್ ಕಲರ್ ಬರ್ಪುಂಡು. ನಾನು ಮುಂಚಿದ ಪೊಡಿ ದಾಲ ಆ್ಯಡ್ ಮಲ್ದಿಜಿ, ಮಂಜಲ್ದ ಪೊಡಿ ಪಾಡ್ತಿಜಿ, ದಾಲ ಪಾಡ್ತಿಜಿ. ಖಾಲಿ ಬೀಟ್ರೂಟ್ ಡೇ ಇಂಚ ಕಲರ್ ಬೊಯ್ದಿನ ಮಾತ್ರ ಟೇಸ್ಟ್ ಲಾಯ್ಕ್ ಇಪ್ಪುಂಡು. ವರ ಟ್ರೈ ಮಲ್ತು ತುಲೆ. ಬೇತೆ ವೆಜಿಟೇಬಲ್ ನಿಕುಲು ಯೂಸ್ ಮಲ್ಪೊಲಿ, ಖಾಲಿ ಬೀಟ್ರೂಟ್ ಎತ್ತು. ಅಂಚನ ಬೀಟ್ರೂಟ್ ಇಡ್ಲಿ ಒರಿದಿನ ಬಂದದ ರೆಡಿ ಆತು. ನಿಕುಲ್ಲ ಇಂಚ ಟ್ರೈ ಮಲ್ಪಲೆ. ಬೊಕ್ಕ ಒಂಜಿ ಜೋಕ್ಲೆಗ್ಲ ಬೇತೆ ಬೇತೆ ನಮ್ಮ ಒಂಜಿ ಡಿಶ್ ಮಲ್ತು ಕೊರಿಯಡ ಅಕ್ಲೆಗ್ಲ ಖುಷಿ ಆಪುಂಡತೆ. ಇಂಚ ವರ ಮಲ್ಲ ಕಲೆಲ ಆತೆ ಟ್ರೈ ಮಲ್ತು ತುಲೆ. ನಿಕಲ್ನ ಎಂಚ ಆಂಡ್ ಬಂದು ಕಮೆಂಟ್ ಮಲ್ತು ಪನ್ಲೆ. ತುಲೆ ಸಾಫ್ಟ್ಲ ಆತುಂಡು, ಮಸ್ತ್ ರುಚಿಲ ಆಪುಂಡು. ಒಂದೊಂಜಿ ಇಷ್ಟ ಅಂಡ ಒಂಜಿ ಲೈಕ್ಲ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಂದು ತೋಂದುಲ್ಲರಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ. Okay, bye.